ನಮಸ್ಕಾರ ಬಂಧುಲೆ ಸ್ಟಾರ್ ತುಳುನಾಡು ಚಾನಲ್ಗೆ ಸ್ವಾಗತ. ನಿಕ್ಲು ನನಲ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ತಿ ಜನ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚನೆ ಬೆಲ್ ಬಟನ್ನ ಒತ್ತುಲೆ. ಬಂಧುಲೆ, ಸಮುದ್ರದ ನೀರು ಉಪ್ಪು ಆದಿ ಇಪ್ಪುನ ದಾಯೆ ಒಂದು ಸುಮಾರು ಜನಕ್ಕೆ ಇಪ್ಪುನ ಒಂಜಿ ಪ್ರಶ್ನೆ. ಆ ಒಂಜಿ ಪ್ರಶ್ನೆಗೆ ಯಾನು ಇನಿತ್ತ ವೀಡಿಯೋಡು ಉತ್ತರ ಕೊರ್ಪೆ. ಈ ಪ್ರಪಂಚ ಉಂಡು ಆನಾಗ ಈ ಸಮುದ್ರದ ನೀರು ಎಡ್ಡೆ ರುಚಿಯಾದೇ ಇತ್ತಂಡಿಗೆ ಕೋಟ್ಯಾಂತರ ವರ್ಷದ ಈ ಸೂರ್ಯನ ಶಾಖಗೆ ನೀರು ಕರಾದು ಪೋಪೇದುಂಡು. ಆಂಡ ಕರಾದು ಪೋನಾಗ ಐಟಿ ಇಪ್ಪುನ ಒಂಜಿ ಲವಣಾಂಶಲೇನು ಅಲ್ಪನೆ ಬುರ್ದು ಕರಾಪೇದುಂಡು. ಅಂಚ ನೀರು ಉಪ್ಪು ನೀರು ಆಪೇದುಂಡು. ಕೋಟ್ಯಾಂತರ ವರ್ಷದ ಇಂಚನೆ ಆಪುನೆರ್ದಾರ ನೀರು ಉಪ್ಪು ಆವೊಂದೇ ಪೋವೊಂದುಂಡು. ಈ ಸಾರದ ನೀರಿಡ್ಲ ಉಪ್ಪುದ ಅಂಶ ಇಪ್ಪುಂಡು. ಅವುಲ ಪೋದು ಸೇರ್ನ ಸಮುದ್ರಗ್ಯಾತ ಅಂಚ ಸಮುದ್ರದ ಉಪ್ಪು ಅಂಶನ ಬುರ್ದು ನೀರು ಮಾತ್ರ ಕರಾಪುಂಡು. ಆಪಾಗ ಉಪ್ಪುದ ಲವಣಾಂಶ ಅಲ್ಪನೇ ಬಾಕಿ ಆಪುಂಡು. ಲಕ್ಷಾಂತರ ವರ್ಷದ ಈ ಕರೈನ ನೀರು ಕೂಡ ಬರ್ಸ ಅದು ಬುರುಂಡು. ಅಂಚನೆ ಕೂಡ ಗುಡ್ಡದ ಕನಿ ಅಕಂಡ ತೋಡು ಇಜಂಡ ಸಾರು ಇಂಚನೆ ಬತ್ತದ ಕೂಡ ಸಮುದ್ರ ಸೇರುಂಡು. ಕೂಡ ನೀರು ಕರಾಪುಂಡು. ಉಪ್ಪುದ ಅಂಶ ಅಲ್ಪನೇ ಬಾಕಿ ಆಪುಂಡು. ಇಂಚ ಆವೊಂದಿಪ್ಪು ನಿರ್ಧಾರ ಸಮುದ್ರದ ನೀರು ಉಪ್ಪು ಆವೊಂದೇ ಪೋವೊಂದಿಪ್ಪುಂಡು. ಏತೇ ದೇಶಗಳು ಶ್ರೀಮಂತ ದೇಶಾಲು ಅದು ಇತ್ತಂಡಲ ಸಮುದ್ರದ ನೀರನ್ನು ರುಚಿಯಾಯಿನ ನೀರು ಮಲ್ಪೇರ ಸಾಧ್ಯನೇ ಇಜ್ಜಿ. ಒಂಜಿ ಪನೋಡ ನಮ್ಮ ಪ್ರಕೃತಿದ ಎದುರು ಶೂನ್ಯ. ನಮರ್ದು ಪ್ರಕೃತಿದ ಬಗ್ಗೆ ಒಂತೆಲ್ಲ ಸರಿ ತೆರಿಯೋನ್ಯರ ಆತೆಜಿ. ಪ್ರಕೃತಿಡ ಏರ್ಲ ಗೊಬ್ಬರ ಬಳ್ಳಿ ಪಂಡೊಂದು ಈ ವಿಡಿಯೋನು ಇಡೆಗೆ ಎಂಡ್ ಮಲ್ಪೆ. ಅಂಚನೆ ವಿಡಿಯೋನು ಲೈಕ್ ಮನ್ಪುಲೆ ಬಂದುಲೆ. ಅಂಚನೆ 5 ಜನಕ್ಕೆ ನಿಕ್ಲಿ ಶೇರ್ ಮನ್ಪುಲೆ. ಥ್ಯಾಂಕ್ ಯು ಆಲ್.